ಹಾಯ್ ಮಾತೆರೆಗ್ಲ ಕೃಷ್ಣ ಜನ್ಮಾಷ್ಟಮಿಯ ಹಾರ್ದಿಕ ಶುಭಾಶಯಗಳು. ಇಂದು ಕೃಷ್ಣ ಜನ್ಮಾಷ್ಟಮಿ ಅಂಚ ಮಾತಾ ಜೋಕುಲ್ನ ಕೃಷ್ಣ ಅದು ಪೊರ್ಲಾದು ರೆಡಿ ಆತೇರು ಕೆಲವು ಜೋಕುಲು ತುಯ್ಯನು ಸ್ಟೇಟಸ್ ಡಾವಾಡು ಇಂಚ ನಮ್ಮ ಊರು ಡಾವಾಡು ಮಸ್ತ್ ಜೋಕುಲು ತುಯ್ಯ ಕೃಷ್ಣ ವೇಷ ಪಾಡ್ನ ಕಿನ್ಯ ಕೃಷ್ಣನಕಲು ಮಲ್ಲ ಕೃಷ್ಣನಕಲು ಮಸ್ತ್ ಜನ ಒಳ್ಳೆಯದು ಅಂಚ ಇಂಕಲ್ನ ಇಲ್ಲಾಡ್ಲ ನಮ್ಮ ಇಲ್ಲಾಡ್ಲ ಒಂಜಿ ಕೃಷ್ಣ ಉಂಡು. ನಮ್ಮ ಇಲ್ಲಿ ಪಂಡ ಯಾನು ವರ್ಕ್ ಮಾಡ್ಪುಣ ಓನರ್ನ ಬಾಲೆ ಇಂದು ಅರ್ನ ಮಲ್ಲ ಮಗಳು ನಾನೊಂಜಿ ಎಲ್ಯ ಬಾಲೆ ಉಂಡು ಅಂಚ ಅದಕ್ಕೆ 1 ವರ್ಷ ಎಲ್ಲ 2 ತಿಂಗಳು ಮುಟ್ಟ ಆಂಡ್ ಅಂಚೆ ಕೃಷ್ಣ ವೇಷ ಪಾಡ್ಪೊಂದಿಲ್ಲ. ನನ್ನ ಕಾಂಪಿಟೇಷನ್ ಉಂಡು ಇತ್ತೆ 1 ಗಂಟೆ ಅವನು ಬತ್ತುಂಡು ನನ್ನ 2 ಗಂಟೆ ಕಾಂಪಿಟೇಷನ್ ಉಂಡು ಎಂಕಲ ಅವರುಡೆ ಅಂಚೆ ಎಲ್ಲೆಲ್ಲ ಉಂಡು ಕಾಂಪಿಟೇಷನ್ ಇನ್ನಿಲ್ಲ ಉಂಡು ಅಂಚ ಪಿದಾಡ್ಪೊಂದಿಲ್ಲ ಪಿದಾಡ್ಪಾರ ಆವೊಂದಿಜ್ಜಿ ಮೈ ಪಾಡ್ರೆ ಮತ್ತು ಬುಡೊಂದಿಜ್ಜಿ ಬಾಲೆತೆ ಬುಡ್ಪುಜಿ ಜೈದೆ ಜೊತ್ತಿನಲ್ಲಿ ಪಡ್ದೆ ಇಂಚನಲ್ಲಿ ಪಾಡ್ಗಂತೂ ಆಬುಜಿ ಅಷ್ಟು ಬಂಗೊಂಡು ಅಂಚ ತುಪ್ಪವೆ ವೀಡಿಯೋ ತುಪ್ಪವೆ ಇಂಚ ಬುಡ್ಪುಜೆ ಮೈ ಪಾಡ್ಯಾರೆ ಪಿದಾಡ್ಪಾರೆ ಬುಡ್ಪುಜೆ ಅಂಚ ಪಿದಾಡ್ಪದೆ ಇಂಚಲ ತಲೆದೊಂದು ಪೋಡು 2 ಗಂಟೆ ಕಾಂಪಿಟೇಷನ್ ಉಂಡು ಅಂಚ ಪಕ್ಕ ತಿಕ್ವೆ ಕೇಶು Oi, piancu, itu deh, dia foto deh puni, kayak budak. Kolal tikun. Enchala mai padre budi. Padiyarte mai. Kannug. Ade. Padiyara? Ya padiyara. Maga side gonju hoytu budi. Amma. Ide paadu. Ide. Bokandu. ಮಾತೆಲ್ಲ ಕೃಷ್ಣ ವೇಷ ಪಾಡಪಾಯಕ ತೂಪುಣ್ಯತೆ ಜೋಕುಲು ಬರ್ಲಾತೇನೆ ಪಂಡ ಪಾಡಪಾರಿಯದು ಬಂಗೊಂಡು ಗೊತ್ತಂಡಿ ತುಲೆ ತೇನುಜಿ ಅರ್ಧ ಗಂಟೆ ಕಾಂಪಿಟೇಷನ್ ಹೋಯ್ ಒಂದಂಟ ಆಡಿ ಹೋಯ್ ಯಾಚು ಹಾಲೆ ಮೆಲ್ಲ ಬಾಲೆ ಗೊತ್ತಾನ ಬೇಡ ತೆಲಿಪುನಿ ಬಕ್ಕ ಮಾಡ್ರೆ ಒಳ್ಳೆ ಫಸ್ಟ್ ಆದಪ್ಪ ಅಚ್ಚ ಅದೇ ಯಾವ ಮಂಗ ಅಂದ್ಬಿಟ್ಟು ಹಿಡಿಕಾಯ್ತಾವ ಮಲ್ಲ ಆಯ್ತಾ ಮಸ್ತ್ ಮಲ್ಲ ಅವಳ ಅಪ್ಪ ಮೆಲ್ಲ ಜರ ಗಂಟೆ ಅಂಡೆ ಖಾಲಿ ಮುಲ್ಪದ ಮಾತ್ರ ಪಾಡ್ದಾತೀನಿ ನನ್ನ ನಾಮ ಮತ ಪಾಡ್ರೆ ಬಿಡೋದಿಜ್ಜೆ ಬಂಗೊಂಡು ಪಿಯಾಂಚು ಬಿಡೊಂದಿಜ್ಜೆ ಪಾಡ್ರೆ ಅಯ್ಯೋ ದೇವ ರೆಡಿ ಆಂಡು ಫೈನಲಿ ಏತ್ ಬಂಗ ವೈದ ಗೊತ್ತಿದೆ ಈತ್ ರೆಡಿ ಅಂದ್ಬಿಡಂಡ ಪ್ರಿಯಾಂಶ್ ಮಸ್ತ್ ಜೋಕು ಒಳ್ಳೆ ಮಸ್ತ್ ಜೋಕು
ಕೃಷ್ಣ ಜನ್ಮಾಷ್ಟಮಿ ಪ್ರೋಗ್ರಾಮ್ ಮುಗಿಂಡು ಇತ್ತೆ ಇಂಕ್ಲಿ ರಿಟರ್ನ್ ಬೈದ ಯಾನ್ ಪಂಡ ಯಾನ್ ವರ್ಕ್ಗೆ ಬೈದೆ ರಿಟರ್ನ್ ಮಧ್ಯಾಹ್ನ ಮುಟ್ಟ ಪೋದಿತ್ತೆ ವರ್ಕ್ಗೆ ಅಂಚ ಮಧ್ಯಾಹ್ನ ಬೊಕ ಅಡಿಗೆ ಪೋದಿತ್ತೆ ಕೃಷ್ಣ ಜನ್ಮಾಷ್ಟಮಿ ಇತ್ತನದು ಅಂಚ ಪೋದಿತ್ತೆ ಅಂತ ಇತ್ತೆ ಆರು ಇಲ್ಲಡೆ ಪೋಯರು ಬಾಳೆಲೆತ್ತೊಂದು ಯಾನ್ ವರ್ಕ್ಗೆ ರಿಟರ್ನ್ ಬತ್ತೆ. ನಾನು ಈ ವ್ಲಾಗ್ನ ಇಡೆಗೆ ಎಂಡ್ ಮನ್ಪೆ ಎಂಡ್ ಮಂತದ್ದು ನನ್ನ ತಿಕ್ಕೀಗ ನೆಕ್ಸ್ಟ್ ವ್ಲಾಗ್ ಆತ್ನೇಟ ಟೇಕ್ ಕೇರ್ ಬಾಯ್.